ಮಹಾಲಿಂಗೇಶ್ವರ ಸ್ವಾಮಿನ ಪಾದೊಗು ಅಡ್ಡಬೂರೊಂದು ನೆಟೆ ಸೇರ್ದಿನ ಮಾತಾ ಮಲ್ಲೂರ್ದ ಬಂದುಲೆಗ್ ಯಾನ್ ನಿಕಲ್ನ ಮೋಗ್ಯದ ಬಾಲೆ ಧೃತಿ ಪೂಜಾರಿ ಮುಂಬೈ ಮಲ್ಪುನ ಉಡಲ್ ದಿಂಚಿ ಸೊಲ್ಮೆಲು. ಪರಶುರಾಮ ದೇವರು ಕೊಡೈದಕ್ಕದು ಉಂಡಾಯನ ಡಾಂಗನಡೆ ಸರ್ಪಜಡೆ ಪಂಚಾವರ್ಣದ ಮನ್ನದ ಪೊರ್ಲುದ ನಾಡು ನಮ್ಮ ಈ ತುಳುನಾಡು. ನಾಗಾರಾಧನೆ, ದೈವಾರಾಧನೆ, ಯಕ್ಷಗಾನ, ಪಿಲಿಯೇಸ, ಕಂಬುಲ ಇಂಚಿನ ವೈಭವದ ಕಲಿತ ನಾಡೇ ನಮ್ಮ ಈ ತುಳುನಾಡು. ವೀರ ಪುರುಷರು ಕೋಟಿ ಚೆನ್ನಯರು ಕಾಂತಾಬಾರೆ ಬುಧಾಬಾರೆರು ಪುಟ್ಟುದಿನ ಕಾಣಿಕದ ಮನ್ನೆ ನಮ್ಮ ತುಳುವ ಮಣ್ಣು. ಬಿರುವೆರು, ಬಂಟೆರು, ಬೆರನೆರು, ಕೊರಗೆರು, ಮೊಗವೇರೆರು, ಜೈನರು ಇಂಚಿನ ನಾನಾ ಜಾತಿದ ಬೇತೆ ಬೇತೆ ಧರ್ಮದ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಲೆಕ ಕೂಡುದು ಬಾಲೊಂದುಪ್ಪುನ ನಾಡೆ ನಮ್ಮ ಈ ತುಳುನಾಡು. ಅಜ್ಜಿ ಕತೆ, ಭಜನೆ, ಪಾಡ್ದನ ಪದಗುಲು, ಪೇಲಾಟದ ಚೆಂಡೆದ ಶಬ್ದಲು, ದೈವದ ಮದಿಬುಲು, ಮಾರಿದ ಡೋಲುದ ಡುಮ್ ಡುಮ್ ಶಬ್ದಲು ಇಂಚಿನ ಪಂಡಿನಾಥಲ ಮುಗಿಯಂದಿನಾಥ ನಮ್ಮ ವೈಭವದ ಆಚರಣೆಲು. ನಾಗರ ಪಂಚಮಿ, ಆಟಿದ ಅಮಾವಾಸ್ಯೆ, ಚೌತಿ, ಅಷ್ಟಮಿ, ಮಾರ್ನೇಮೆ, ಕರುಳು ಕಟ್ಟುನ ಪರ್ವ, ತುಳಸಿ ಪೂಜೆ ಇಂಚಿನ ತುಳುನಾಡ್ದ ಪರ್ವ ಪಂಚಮಿರಿಗು ಸರಿಸಾಟಿ ಉಂಡೆ. ಬಡಪತ್ತಿಡ್ಲ ಗಂಜಿ ತಿಳಿ ಪಡ್ದು ಸಿರಿವಂತಿಗೆಡು ಬದುಕದು ತೋಜಾದಿನ ನಮ್ಮ ತುಳುವೆರು. ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ತೊಂಜಿಪುರದ ಭಾಷೆ ಅತೆ. ನಮ್ಮ ಅಪ್ಪೆ ಭಾಷೆ ತುಳುನಾಡ್ದ ಸಂಸ್ಕೃತಿನ ಒರಿಪಾಡಾಯನ ನಮ್ಮ ಜವಾಬ್ದಾರಿ. ನೆನಪೊಡನ್ನ ನೆನಪೊಡಕ್ಕ ನಮ್ಮ ತುಳುವ ನಾಡ್ದ ಸಂಸ್ಕೃತಿ ತೆರಿಯಂದಿನಕ್ಲೆಗ್ ತೆರೆಪಾಡನ್ನ ನಮ್ಮ ಉಲಯ ಮೂಡುಡು ಜಾಗೃತಿ ಪಂಡೊಂದು ಎನ್ನ ಪಾತೆರೆಗ್ ಮುಗಿತಲದ ಚುಕ್ಕಿದಿಯೊಂದುಲ್ಲೆ. ಸೊಲ್ಮೆಲು, ಜೈ ತುಳುನಾಡು.